ಫ್ರೆಂಡ್ಸ್ ಮಾತಾಡೋ ನಮಸ್ಕಾರ ಎಂಚಲ ಮಾತಾಡಲ್ಲ ತುಲ ಇನ್ನಿಲ್ಲ ಅಂಕಲ್ನ ಒಂಜಿ ಮೌಂಟೇನ್ ಬ್ಲಾಗ್ ಸ್ಟಾರ್ಟ್ ಆವೊಂದುಂಡು ಸೊ ಏರ್ಪೋರ್ಟ್ದ ಟೈಮೇ ಒಂದೊಂಜಿ 10 ಗಂಟೆಗೆ ಪೋಂದುಂಡು ಅಂಕಲ ಗಾಡಿ ಪೂರ ಕಂಡಾವಟ ಸ್ಪೀಡ್ ಪೋಂದುಂಡು ಬಂಗುಳ ಉಳ್ಳಾಲ ಒಬ್ಬೆ ಪಡಂದುಲ್ಲ ಆಳು ಅದರ ಪಂಡ್ಲೆ ಬಂಗು ಕತ್ತಲೆ ಇಲ್ಲೆಲ್ಲ ಕುಳ್ಳು ಸೆಕೆ ಅಂಚೊಂಜಿ ರೌಂಡ್ ಓಪನ್ ಅಂಕಳ ಬಟ್ ಇಂಚ ಅದು ಅಂದಾತ ಬಂಗು ಇಂತ ಕರೆಕ್ಟ್ ಇಂದಾತಡ ಓಹೋ ಅಪ್ಪ ಬಂಗು ಇಂತ ಕರೆಕ್ಟ್ ಉಂಡಿಗವ ಸೊ ಇಂಕ್ಲಿಂದ ಬೈ ಇಂಚನೆ ಒಂಜಿ ಗಾಳಿ ತಾಗಿರಬೋಬ್ರೆ ಪಂಡ ಈ ಟೈಮ್ ಇಡು ಬಾರಿ ಎಡ್ಡಾಬಿಡು ಕತ್ತಲೈ ಪಂಡ ಟ್ರಾಫಿಕ್ ಆತ ಇಜ್ಜಿ ಆರಮ್ಮಡ ಅವಳೆಮ್ಮಳ ಬಾರಾಬಿಡು ಓಕೆ ಎಂಕಳ ಇಡೀವರೆ ಬಾರುಂಡು ಒಡೆಗೆ ಒಂದಂಡ ಸೋಲೋ ರೈಡ್ ಪೋಪಣೆ ಯಾನ ಬಂಗುಳ ಆಯ್ತ ಗಾಡಿದೇ ಬರ್ಪಿ ಬಂಗುಳ ಕಾರ್ ದಿಪ್ಪಳೆ ತುಳೆ ಮುಡಂಚದು ಒಂಜಿ ಟರ್ನ್ ಅದು ಪಂಕದ കച്ചോറി ഉണ്ട് അതാ സന്ധി ഉണ്ട് ಸಂಧಿದ ಗಂಧಿ ಫುಲ್ಲು ಸಂಧಿ ಗಂಧಿಲ್ಲ ನಾಯಿಲ್ಲ ಏತು ಮಲ್ಲೊಂದು ನಾಯಿ ಅದಂಡು ನಾಯಿನ ತುದಿ പൊടിയാണ് ಸೈಡಿಗೆ ಬರೋದು ಊರದೆಲ್ಲ ನಮ್ಮನ್ನು ಪಿರಪಿರ ಬರೋದಿಲ್ಲ ಇருந்து ಬೋರ್ಚಪ್ಪ ಒಂಜೆ ಯಾರು 50 ಅಂಡ ಆತಿ ಅದು ಹಂಗು ಅಮ್ಮನ ಪದ್ಯಡು 50 ಜೋಕ್ಲು ಹತ್ತಿರ ತಟಪಟವಪ್ಪ ಅದ ಬಂಗು ಅಂದಾತ ಬಂಗನಾಗ ಎಲ್ಲ ತೋಜಿರಿ ಪೂರ ಪಾತ್ರ ಮಾತ್ರ ಕೇಳಿ ಅಂಕಲ್ ನಾವು ఐటెంచబోతే ఐటారు కదా ಇದು ಪೆಟ್ರೋಲ್ ಬಂದಿದ್ದು ಕಮ್ಮಿ ಆದಂಗೆ ಪೆಟ್ರೋಲ್ಗೂ ಕಮ್ಮಿ ಆತನಂದು ಚೂರು ಕಮ್ಮಿ ಆದ ಪಂಡ ಏನು ಏಪಳ 200 ರೂಪಾಯಿ ಬಾಂಡ 196 ಬರ್ಪುಡು ಇದು ಕರೆಕ್ಟ್ 2 ಲೀಟ್ರ್ ಆರ್ಬೋದು ಮತ್ತೆ ಕೂಡ ಸಂಭವ ಆತನೈತೆ ಹೋಂಡ್ರೆ ಅವನು
ಅಲ್ಲಂಜೆ ಅಲ್ಪಂಜಿ ಜಾತ್ರೆ ಉಂಟದ ಅವು ಇನಿ ದುಃಖ ನಾವು ಇನಿ 18 ಮೈನಿ ತೂಲೆ ಇನಿ ಒಂಜಿ ದೇವಸ್ಥಾನ ಒಳ್ಳೆಯದು ಶ್ರೀ ರಾಧಾ ರುಕ್ಮಿಣಿ ಸಮೇತ ದೇವಸ್ಥಾನ ಆಗಿದೆ ಕ್ಲೀನ್ ಅಂತ ಫುಲ್ ಕ್ಲೀನ್ ಅಂತ ಒಳ್ಳೆದಿದೆ ಅದು ಹಂಗು ಕ್ಲೀನ್ ಅಂತಂದಲ್ಲ ಕತ್ತಲೆ ಪೂರ ತೀಕಿಡ್ಲ ಕತ್ತಲೆ ಮುಳೆ ಸಂದಿಡೆ ಭಯ ಆಯ್ಪದು ಆಯ ಓಡೈತೆ ಅಮೃತೆ ಗಾಡಿನ ಬಿರೋಡೆ ತುಳ ಎಂಕೈತೆ ಮುಳೆ ಕ್ರಾಸಿಂಗ್ ಮಾಡಿ ಕೂಡ ಬಿಡು ಎಂಕ 2 ಜನ 3 ಜನ ಭಯ ಇತ್ತದೊಲೆ ಜಟಂಚದ പോകുന്നില്ല ಎಂಕೈತೆ ಬಂಗೋ ನಿದ್ರೆ ಅರ್ಪಣ ಬಂಗೋ ಓ ಬಂಗೋ ಅಲ್ಲ ನಿದ್ರೆ ಅರ್ಪಣ ಅಂದ್ರೆ ಗೊತ್ತು ಜಿ ಅಲ್ಲ ಮುನೆ ಅವಕ್ಕಡದ ಉಂಡು ಒಂಜಿ ಒಟ್ಟು ಏರ್ಲ ಮಾರ್ಜರ ಅನ್ನದ ಒಳ್ಳೆದಾಯ್ತಲ್ಲ ಒಂಜಿ ಇಚ್ಚಿ ಅವನಲ್ಲ ಈ ಒಂಜಿ ನಾಯಿದಲ್ಲ ಎಂಚ ಉಂಡದ ಒಂಥರ ಒಂಜಿ ಪೆಟ್ಟು ಕಮ್ಮಿ ಮೂಳೊಂಜಿ ಕುಕ್ಕುದ ಕಂಡಾಟೆ ಮುಡಿಯೋದನಪ್ಪ ಬೇತೆ ಗಿಡ ಏನು ಪೆಜ್ಜಿರತ್ತೇನೆ ಸೀದೆ ಕಂಡ ಪರ್ನ ಒಲ್ಪ ಒಲ್ಪ ಎಂಗಳ ದುಂಬೂರು ಅಂಚೆ ಕುಕ್ಕೂರ ಪೆಜ್ಜರು ಅಂತ ಬುಳೂಪು ಕಾಟುಕು ತುಳ ಎಂಕ್ಲ ಒಂಜಿ ದುಂಬದ ಒಂಜಿ ರೂಮ್ ದೊಡ್ಡ ಎತ್ತಿ ಎಂಕ್ಲ ಕೈತಲ್ಲ ಮೂಳು ಭಯಂಕರ ಎಂದುಂಡಪ್ಪ ಕತ್ತಲೆ ಬರೋ ಲೈಟ್ ಉಂಡಪ್ಪ ಪ್ರತಿ ಒಂಜಿ ಗಲ್ಲಿಡೋ ಸ್ಟ್ರೀಟ್ ಲೈಟ್ ಉಂಡು ಅಂಚದ ಪೋಡಿಗೆ ರಜೆ ಪೋಡಿಗೆ ಒಂಜಿ ಪೋಡಿಗಂಡ ಬೀದಿ ನಾಯ್ದ ಪೋಡಿಗೆ ಅದ ಹಂಗೋ ಏರ್ನ ಪೋಡಿಗೆ ನಾಯ್ದ ಪೋಡಿಗೆ ನಾಯಿ ಉಂಡಾತ ಕಾರ್ಗೆ ಬರ್ಪಣಪ್ಪ ತುಚ್ಚಿರ ಎಂಕಲ್ನ ಒಂಜಿ ಮೋಟರ್ ಹೋಗಂಡ ಈ ರೀತಿ ಇದರಲ್ಲಿ ಮೂಲೊಂಜಿ ದೇವಸ್ಥಾನ ಉಂಡು ಪೂರಾ ಜನ ದೇವಸ್ಥಾನ ಉಂಡು ಬಾಕ್ಲು ಮಾಡ್ತಿರುತ್ತೆ ಫುಲ್ಲು ಅದ ಗಾಡಿದ ಪ್ಲೇಟೂರ ಕಟ್ಟ ಅದನ್ನು ಎಲ್ಲ ಗಿರೆ ಗಾಡಿದ ಪ್ಲೇಟ್ ನಂಬರ್ ಪ್ಲೇಟ್ ವಾಡಿಗೆ ಕಟ್ಟೋದು ನಾವು ಪೂರ ಪೂರ ಬೇಳೆ ಬಂತದಲ್ಲ ಇರ್ಲಡೆ ಎಂಚದು ತೊಂದರೆ ಜಿನಿ ಪೂಕ ಪೆಟ್ರೋಲ್ ಆಡ್ತದ ಒಂಜಿ ಕಡೆ ಇತ್ತು ಜೋರು ಅಣ್ಣ ನಾಯಿ ಅದಂಗೋ ಕುಲತೆ ಎಂಕ್ಲತೆ ಮುಡಂಚದ ಒಂಜಿ ಬೇತೆ ಒಂಜಿ ರೂಟುಡತ್ತನೆ ಎಂಕ್ಲ ಅದ ಬಂಗೋ ಬರೀತೆ ಅಂಚಿ ತೂಡ ಅಂಡ ರೋಡ್ ಕ್ರಾಸ್ ಮನ್ನಾಗ ಬಂಗೋ ರೋಡ್ ಕ್ರಾಸ್ ಮನ್ನಾಗ ತೂಡವಾ ಅಂಚಿಡಿ ಗಾಡಿ ಬರ್ಪಣ ತೂಡು ಫಸ್ಟಿಗೆ ಬುಕ್ಕ ಕ್ರಾಸ್ ಮಾಡ್ಬಿಡು ಓಕೆನಾ ಬೊಬ್ಬೆ ಬೇಡಂದು ಪೋಪಣಂತ ಸೀದಾ ಹಾಂ ಕತ್ತಲೆ ಚೂರು ಪಗ್ಗೆಲ್ಲ ಬರೋಡು ಅದ ಪಗ್ಗೆಲ್ಲ ಫುಲ್ ಕ್ಲಿಯರ್ ಅದು ತೋಜು ಹಲೋ ಐಸ್ ಕ್ರೀಮ್ ಒಳ್ಳೆ ಐಸ್ ಕ್ರೀಮ್ ಬೇಡ
इथं आईस्क्रीम घेऊन बस इथं तुला मुलांचे टॉप मार्ट ಉಂಡು ನಾನೆಲ್ಲ ಇನಾಗ್ರೇಷನ್ ಆತಿಜವು ಏ ಪಾಪಣ ದೇವರಿಗೆ ಗೊತ್ತು ಓ ದೇವ ಕಥನೆ ಇಷ್ಟೇ ಪುರ ಇಂಕಲ ಸಂಭವ ಒಂದುಂಡು ಮನೆ ಬಿಡೀಟೆ ಪೋಂದುಲ್ಲ ಇಂಕಲ ಒಂಜಿ ರೌಂಡ್ ಸುಧಾಗ ಪೋಂದುಲ್ಲ ಕಾರ್ ದೇವರ ಕಂಡಾಟೆ ಬರ್ಬೇಕು ಇಷ್ಟನ್ನಾಗಲೇ ವೈತ್ ಬರ್ಬೇಕು ದಂಡ ರೋಡ್ದ ಫುಲ್ ಕಾಳಿ ಕಾಳಿ ಅದಾ ಎಂಚ പോകണാപ്പുണ്ട് ಎಂಕಳ ಮುಳು ಮೇಲಾನೆ ಕೆಲಂಜಿ ಪೈನಂಜನೆ പോകണ്ട ಆಗಲೇ ಇವರು ಡಿಸ್ಟರ್ಬ್ ಆವು ಮಕ್ಕಳನ್ನ ಇಂಚಿನಪ್ಪ ಈತ ಸ್ಲೋ ಹೋಗ್ಬಿಡ ಮಕ್ಕಳು ಅದ ಹಂಗೋ ಅಂದಾತ ಬಂಗೋ ಓ ಬಂಗೋ ಅಂದಾತ ಎಂಕಲ ಉದೋಗಿತ್ತೆ ಒಂಜಿ ರೌಂಡ್ ಇತ್ತೆ ಮೂಲೆ ಪೋನುಲ್ಲ ಕತ್ತಲ್ದ ಟೈಮ್ ಒಂದು ಬಟ್ ಗಂಟೆ ಬತ್ತದ 11 ಗಂಟೆ ಅವನುಂಡು ഒരു 50 ബിരിയാണി ഓപ്പൺ ഉള്ളേ ബിരിയാണി തേക്കിൽ ഒരു ഓലെ പോകണുള്ളേതപ്പ അതാ ಇತ್ತದಲ್ಲ ಎಂಕಲ್ನ ಒಂಜಿ ಮೈನ್ ಬುಕ್ಕೊಂಜೇರಿಗೆ ಎತ್ತನೆ ಎಂಕಲ್ ಉಂಚು ನರ್ತೊಂದು ಹೋಗಲ್ಲದೆ ಸಾರಿ ನರ್ತದ ಹೋದತ್ತೆ ಈಡೆಗೆ ಎತ್ತಿ ಎಂಕಳತೆ ಅವ ಭಯಂಕರ ಲೈಟ್ ಉಳಿದೋಜಿನವ ಎಲ್ಲ ದೇವಸ್ಥಾನ ಅಂದತ ಫುಲ್ ಲೈಟ್ ಆಡ್ದ ಅವ ಅವಳೆ ತಿರ್ತೇವು ಪಂಡ ಅಂದು ಅವಳೆ ಆಪಿದೊಟ್ಟೆವ ಅದು ಒಣಸೂರಪ್ಪ ಅನ್ನದ ಎನ್ನಂದು వచ్చి ಕಮ್ಮಿ ಅಂಡ ಕೆಲವು ತಿಗಡು ಉಪ್ಪುಂಡು ತುಳತೆ ಮೂಡೊಂಜಿ ಎಲ್ಲ ಒಂಜಿ ಜಾತ್ರೆ ಉಂಡು ಪಂಡ ಒಂಜಿ ದೇವಸ್ಥಾನ ಒಂಜಿ ಪ್ರೋಗ್ರಾಮ್ ಉಂಡು ಫುಲ್ಲು ಲೈಟ್ ಮಾಡ್ತಿರ್ತಾರೆ ಆ ಸೈಡ್ ಈ ಸೈಡ್ ಮುಟ್ಟ ಇಂಥ ಎಲ್ಲ ಒಂಜಿ ಕತ್ತಲೆಗೆ ಹೋಗ್ಲ ಅನ್ನದ ಮತ್ತೆ ಮುಳಂಚದಿತ್ತೆ പോകുന്നില്ല ಗಾಡಿ ಗಡ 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 ಅಂತ ಫುಲ್ಲಿಟ್ಟು പോകുന്നുണ്ട് ಅದಂಗ ಅಲ್ಲ ಫುಲ್ಲದಲ್ಲ ಅಂಚನೆ ಗಾಡಿ ಅಂಚಿನ ಜಾಬ್ನೆ ಇಲ್ಲ ಎಲ್ಲದ ಒಂಜಿ ಪ್ರೋಗ್ರಾಮು ಈ ಮೂಡ ಈ ದೇವಸ್ಥಾನ ಅಂಚೆ ಉಂಟು ಲೈಟೆಡ್ ಉಂಡು പോയാടേ പോയണ്ട ಎಲ್ಲ പോയത് ഇത് പൂരത്തേക്കുള്ള ഒന്നൊന്ന് ബാർ ആൻഡ് റെസ്റ്റോറൻറ്റ് ಮೂಲೆ ಪೂರ ಕಜ್ಜ ಪಾಡ್ದಿರೋದು ಕಜ್ಜ ಪಾಡ್ದು ಇಟ್ಟಿ ಕೆಳಗೆ ಅಂತ ಇಡ್ತೀರಿ ಇಲ್ಲ ಪಾರ ಆಫೀಸ್ ವಾಸನೆ ಇಡೋದು ಹಂಗೆ ಫುಲ್ಲು വൈറ്റേ പോപ്പണ ആ സൈഡ് പോപ്പണ തഞ്ചിത് പോയാ മൈൻ റോഡിൽ പോയാ അപ്പിതോട്ട് പോയാ पर 5 പോയാ പോടാ ಯಾರು ಆ ಸೈಡ್ ಏನು പോടാ പോർച്ച അത് ನಾನು ಇಲ್ಲಡೆ പോയാ ತಂಚಿ പോയാ ആടാ ഇന്ന് ಒಂದು ಡ್ಯೂಟಿ ಮುಗಿಲ್ಲ ಇನ್ನಿದ್ದಾನೆ ಬೇಕಲ್ಲ ಹೋಗಿಲ್ಲ
ಒಂಜಿ ಬಾರ್ಗುರ ಇಂಚ ಮಿಂಚರ್ ಲೈಟ್ ಮಾಡ್ದೊಳಗೆ ಎಟ್ಟೆ ರೈಸ್ ಉಂಟು ಆಯ್ತು ಪ್ರೋಗ್ರಾಮ್ ಕೂಡ ಅಂತೆ ಅತ್ತಲನೆ ಪೂರ ಟಕ್ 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 ಅಂತ ಹೋಗ್ಬೇಕು ನೋಡಿ ಕತ್ತಲಣಗ ಪೂರ ಅಂದು ಹೋಗ್ತಿರೋದು ಸರಿಯಾಗಿ ನೆನಪಿದೆ ಇತ್ತದಲೇ ಲೂಡು ಬೇಕರಿಗೆ ಇರ್ತದೆ ಸ್ವಲ್ಪ ಅರುಣದ ಹಾಂ ಒಪ್ಪೋದು ಇತ್ತದಲೇ ಎಂಕಲ್ನ ಮೈನ್ ಜಂಕ್ಷನ್ಗೆ ಎತ್ತನಿತ್ತೆ ಪಂಡ ಅಯ್ಯಪ್ಪನ ನಗರಗೆ ಎತ್ತನಿ ഇതിലൂടെ പൂര പറന്നില്ല ഗാഡി ರಾಂಗ್ ಸೈಡ್ ಅದಾವಂಗ ಓಲ್ಡ್ ಫೋನೆಲ್ಲ ರಾಂಗ್ ಸೈಡ್ ಗಾಡಿ ಬರ್ನದ ಅದಾಯ್ತಂದ್ರೆ ಗೊತ್ತಾಗುತ್ತೆ ಅದಾವಂಗ ಏರೋ ಒಬ್ಬೆ ಬಂಗು ಓ ಬಂಗು ಬಂಗು ಚಾಚಲ್ಲ ಅಂತ ಇತ್ತದಲ್ಲೇ ಒಂಜಿ ಐಸ್ ಕ್ರೀಮ್ ನೀರ ಹೋಗುದಿಲ್ಲ ಐಸ್ ಕ್ರೀಮ್ ಉಳ್ಳೇನೆ ಜನ ಗೊತ್ತು ಇದಕ್ಕ ಬಂದಾಂಡ ಐಸ್ ಕ್ರೀಮ್ ಇಜ್ಜಿ ದೇವಸ್ಥಾನ ಬಂದ ಅದನ್ನು ಓಹೋ ಓಹೋ ಬಂದವು ದಾದಾ ಮನೆ ಗೋಡ್ಚಾ ತೊಲೈತೆ ಐಸ್ ಕ್ರೀಮ್ ತಿನ್ನೀರಂದು ಬರ್ತಾನೆ ಕ್ಯಾಂಡಿ ತಿನ್ನೀರ ಬಟ್ ಕ್ಯಾಂಡಿದೆ ಬಂದ್ ಅದಲ್ಲೇ ಬೇತವರನ್ನದೇ ಪಡ ಅವಳ ಮೇಲೆ ಗೋಡ್ಚಾ ಓಕೆ ಒಂಚಿ ಟರ್ನ್ ಅನ್ಬೇಕ ಇಲ್ಲ ಅಂಚಿದ ಗಾಡಿ ಪೂರ ಬರೋದಿಲ್ಲ ಎಂಕ್ಲೈತೆ ಎಷ್ಟು ಕ್ರಾಸ್ ಮಾಡ್ಬಿಡ ಮಾಡು ಆ ಸೈಡ್ ಬರೋದಿಲ್ಲ ಗಾಡಿ ಸೈಡ್ಲ ಬರ್ಬಿಡು ಫಾಸ್ಟ್ ಬರೋದಿಲ್ಲ ಆತು ಯಾತು ಎಂತ ಉಂಟು ಉಂಟು ಒಳ್ಳೆ ಎಂಕ್ಲ ಕ್ರಾಸ್ ಮಾಡ್ತದಿಲ್ಲ ಹೊಸ ಗಾಡಿಗಳೂರೆಲ್ಲ ಉಂಡು ಅಲ್ಪ ಅದು ಹಂಗ ದಿನಾಳು ಒಂಜಿ ದೆಪ್ಪು ಬೆಂಗಳ ಎಲ್ಲ ಅಂಜಿ ಇತ್ತತ್ತೆ ಎಂತ ದಿನ ಆಯ್ಕೆ ಫುಲ್ ದೆಪ್ಪು ಬೆಂಗಳ ಎಲ್ಲ ಬಂಗುಳ ತೊಲೆತ್ತೆಂಕ್ಲ ಮೈನ್ ಪ್ಲೇಸ್ ಹತ್ತನೆ ಪಂಡ ಒಂದು ಈಡೆಗೆ ಒಳಗಂಡ ಜಂಕ್ಷನ್ ಕರೀದು ಎಂಕ್ಲತ್ತ ಮುಳಂಚದು ಪೋನುಲತ್ತ ಈ ರೀತಿ ಚಲೋ ಅಡ್ಡ ಭಯಂಕರ ಧೂಳದ ಇದು ಕತ್ತರಗಳ ಧೂಳು ಅರ್ಬಜ ಕತ್ತರಗಳ ಧೂಳು ಉಳ್ಳದು ಪೂರ ಅವಳೆ ಪೂರ ಮೈನ್ ರೋಡ್ ಪೂರ ಫುಲ್ ಪೊಲೀಸ್ನಾಗಲೇ ಎಲೆಕ್ಷನ್ದ ಡ್ಯೂಟಿ ಆಗಲಿ ಇಂಥದ್ದು ಮೂಳಲೇ ಪೋಯಿನದವರ ಓಕೆ ಅಲ್ಲಿ ಗಾಡಿ ಉಂಡ ಬೈಕ್ ಅದ ತುಳದ ನಾನಂದಿದ್ದು ಎಷ್ಟು ಹೆಂಗೆ ಈ ಒಂಜಿ ಕ್ರಾಸ್ ಮಲ್ಬಿಡಬ್ರು ಗಾಡಿ ಉಂಡ ಪಿರೋಡು ಗಾಡಿ ಉಂಡ ಉಂಡ ಇತ್ತದಲ್ಲ ಎಂಕ್ಲೈತೆ ಕ್ರಾಸಿಂಗ್ ಮಂತದಿಲ್ಲ ಮುಳೆಂಚದು ಗಾಡಿ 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 ಓಕೆ ಇತ್ತು ಎಂಕ್ಲದಲ್ಲೇ ಎಂಕಲ್ನ ಮಾಮೂಲಿ ಪ್ಲೇಸ್ಗೆ പോകുന്നില്ല ಓಕೆ ಇತ್ತದಲ್ಲ ಎಂಕಲ್ನ ಮಾಮೂಲಿ ಪ್ಲೇಸ್ಗೆ ಎಂಕಲ್ ಎತ್ತೊಂದಿಲ್ಲ ಮುಳೆಂಚದು ಓಕೆನಾ ಫ್ರೆಂಡ್ಸ್
ಸೊ ಫೈನಲ್ ಅದು ಎಂಕ್ಲನ ರೂಮ್ದ ಕೈತಲ್ಲ ಎತ್ತಿ ಎಂಕಲ ಸೊ ಈತ ಮಾಡಲ್ ಆಗ ಈ ರೀತಿ ಇತ್ತು ನನಗೆ ನೈಟೆಡ್ ಸೊ ಎಂಕಲ ಪಗ್ಗಿಲು ಪುರ ಅಂಚೆ ದೂರ ದೂರ ಪೋಪ ಲಾಂಗ್ ಪೋಪಂದನ ಎಂಕಲ 3 ಜನ ಉದೋಗ ಪೋಪ ಸೊ ಅವು ಪೂರ ಬರ್ಪುಡು ನಿಗ್ಲಿ ಎಡ್ಡೆ ಕಂಟೆಂಟ್ಗಳು ಪೂರ ಬರ್ಪುಡು ಸೊ ಅಂಚಾದ ಎಂಕಲ್ನ ಇಣಿತ ಈ ಒಂಜಿ ವಿಡಿಯೋ ನಿಗ್ಲಿ ಇಷ್ಟ ಆಗುತ್ತಿಲ್ಲ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕಲ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂದ್ಲೆ ಹೊಸ ಕಂಟೆಂಟ್ ಜೊತೆ ಎಂಗ್ಲ ಬತ್ತೋ ಒಂದು ಬಾಯ್ ಬನ್ನಿ ಮಂಗು ಪನ್ಲೆ